ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್. ಇತ್ತೆ ಎಂಕಲ್ ಉಡುಪಿ ಪೋಂದುಲ್ಲ ಮಲ್ಪೆ ಉಡುಪಿ ಎನ್ನ ಮಾಮಿನ ಮಗಲ್ ಪಿದಾರ್ದಲ್ಲ ನಾಳೆಗ್ ಬಾಯ್ ಬಾಯ್ ಪನ್ಪಿನ ಟೈಮ್ ಅಂಚಾದ್ ಐತನೆ ಒಂಜಿ ಲಾಗ್ ಮಲ್ಪಗ ಅಂದೆನ್ಯ ಅಂದೈತೆ ನನ್ನ ಪೋಪಿನ್ ಪಿದಾಡುನ್ ಯಾನು ಎನ್ನಕ್ಕ ನನ್ನೊಂಜಕ್ಕ ಮುಲ್ಕಿಡುಲ್ಲಲು ಮೊಲ್ಲ ಪಿದಾಡಿಯಲ್ ನನ್ನ ಪೋಪಿನ್ ತುಲೆ ಗಾಯ್ಸ್. ನಿಕ್ಕೆಂಚ ಫೀಲ್ ಆಪ್ ಪೋನಾಗ ಬೇಜಾರ ಒಂದುಂಡ ಅಲ್ಲೇ ಬೇಜಾರಾಪು ಎಂಕ್ ಮಾತ್ರ ಬೇಜಾರಾಪು ಮನ ಎನ್ನೊಟ್ಟಿಗೆ ಜಾಸ್ತಿ ಇತ್ತನತೆ ನಾನು ಮಸ್ತ್ ಬೇಜಾರಾಪು ಐತೆ ಬೇಜಾರಾಪುಜಿ ಪೋನಾಗ ಉಡುಪಿಗೆ ಬುಡ್ನಾಗ ಬೇಜಾರಾಪು ಆತಾ ನಿಕ್ ಬೇಜಾರ ಒಂದಿಜ್ಜ ಅಲ್ಲೇ ಬೇಜಾರ ಒಂದಿಜ್ಜಿಗೆ ಅಲ್ಲ ಅಂಚಿನ ಅಲ್ಲೇ ಬೋನ ಖುಷಿ ಆಯ್ಪಿನ ದೂರ ಅಂಡಲ್ಲ ಸೊದೇಕ್ಲ ಪವರ್ ಇಟ್ಬಿಟ್ಟಾರ ಅಮ್ಮ 5 ಗಂಟೆಗೆ ಇಲ್ಲ ಡುಪ್ಪೋಡಿಗೆ 5 ಗಂಟೆಗೆ ಇಲ್ಲದೆ ಇಲ್ಲ ಪೋಡು ಇಜ್ಜಿ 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 ಎಂಕಲ್ ಲೇಟ್ ಆಪ್ ಮನೆ ಲೇಟ್ ಆನ್ಲಿಕ್ಕೆ ನಾವು ಪಿದೆ ಗುಲ್ಲಾದು ಬಾಯ್ ಬಾಯ್ ಟಾಟಾ ಶಿವ್. ಫೈನಲಿ ಗಾಯ್ಸ್ ಉಡುಪಿ ರೀಚ್ ಆಯ ನಾನಂತೆ ಶಾಪಿಂಗ್ ಮಾಡ್ತಾರೆ ಉಡುಪಿ ಬಸ್ ಸ್ಟ್ಯಾಂಡ್ ಗಾಯ್ಸ್ ಎನ್ನಕ್ಕಗ ವೇಟಿಂಗ್ ಸೆಕೆಂಡ್ ಅಕ್ಕ ಬೈಜಲ್ ತಲೆಗೆ ವೇಟಿಂಗ್ ಆಯ್ ಬಕ್ಕ ಬೋಪಿಂಗ್ ಫ್ಯಾಮಿಲಿ ಪೂರ ಉಲ್ಲ ಎತ್ತ ತುಕ ಉಲೈಪುರ ದಾದಪುರ ಉಂಡು ತುಕ ಬಂದಿಲ್ಲ ವಿಶಾಲ್ ವಯಸ್ಸಿಂಗ ನಾ ಫ್ಯಾಮಿಲಿ ಬೈದೇರು ಫ್ಯಾಮಿಲಿ ದೊಟ್ಟು ಡಿ ಮಾರ್ಟ್ ನೀ ಡಿ ಮಾರ್ಟ್ ಪೂರ ಕೊಂಡ್ರೆಂಡ ಎಂಕಲೆಗೆ ಅದ ದಿಯಾ ಡಿ ಮಾರ್ಟ್ ಪೂರ ಕೊಂಡ್ರೆಂಡ ಎಂಕಲ್ ಡಿ ಮಾರ್ಟ್ ತುಲೆ 599 ಇವಾಗ 299 ಗುಂಡು ಟಾಪ್ಸ್ ಪೂರ ಟಾಪ್ಸ್ ಪೂರ ಇವಾಗ ಕುರ್ತಾ ಪೂರ ಉಂಡು ಗಾಯ್ಸ್ ಕಲೆ ಪೂರ ಬರ್ರೆ ಇತ್ತಂಡ ಉಡುಪಿ ಡಿ ಮಾರ್ಟ್ ಬಲೆ ಶೋಕ್ ಶೋಕ್ ಡ್ರೆಸ್ ಪೂರ ಉಂಡು ಮಗಲೆಂತಲಿ ಕುಲೊಂದು ಇತ್ತಿನ ಬತ್ತಿನ ಚಡ್ಡಿ ಪೂರ ತೂವಂ ಕುಲೊಂದು ಅದೇ ಚಡ್ಡಿ ತೂಪಿನ ಪ್ಯಾಂಟ್ ಪೂರ ತೂವಂತಲ್ಲ ಅವು ಜೋಕುಲ್ ನದಿ ಇಲ್ಲಿ ಇಲ್ಲ ಶೋಕ್ ಉಂಡತ ಕುರ್ತಾ ಪೂರ ಉಂಡು ಇಲ್ಲಿ ಜೋಕುಲ್ನ ಡ್ರೆಸ್ ಎಲ್ಲ ಶೋಕ್ ಉಂಡು ಡಿ ಮಾರ್ಟ್ ಎಂಕಲ್ ಡಿ ಮಾರ್ಟ್ ಡ್ರೆಸ್ ಪರ್ಚೇಸ್ ಅದೇ ಜೀನ್ಸ್ ಚಡ್ಡಿ ಇಷ್ಟಾಗ ಸೆಕೆಂಡ್ ಅಕ್ಕಕ್ಕೆ ಲೇಪತ್ತೊಂದು ಜೀನ್ಸ್ ಚಡ್ಡಿ ಡಿಪ್ಪು ಅವ್ರು ಶಾಪಿಂಗ್ ಮಾಡ್ತಾರೆ ಬೈದಿನ ಉಡುಪಿ ಬೋರಾಪುಂಗೆಲ್ಲಿ ಅಂಕ್ಲೆಲ್ಲ ಉಡುಪಿ ಬುಡ್ರೆ ಬೈದೀನಿ ಅಂಚೆನೆ ನಕ್ಕನಕ್ಕಲ್ಲ ಅಂತ ಶಾಪಿಂಗ್ ಮಾಡ್ತಂದಿಲ್ಲೇ ಒಂಥರ ರೇಟ್ ತೂನ ಮಂಡೆಚ್ಚ ಒಂದು ನೆಂಗನ ಕುಡ್ಲದನೆ ಒಂದು ಕಾಸ್ಟ್ಲಿ ಫುಲ್ ಲೇಸ್ ಲೇತೆಲ್ಲ ಲೇಸ್ ಕೈ ಬೋಡ ಲೇಸ್ ಬೋಡ ನಿಕ್ ಗಾಯ್ಸ್ ಟಾಲ್ ಚಾಕ್ಲೇಟ್ ಅಲ್ಲೇ ಹೆಂಗೆ ಡಿ ಮಾರ್ಟ್ ಒಂದು ಮಾತ್ರ ಇಷ್ಟ ನನ್ನ ಫೇವ್ರೆಟ್ ಚಾಕ್ಲೇಟ್ ತಾನೆ ಫುಲ್ ಇನ್ನೇನೆ ಕೊಂಡ್ಕನ ಅಂದಿಲ್ಲ ಏನಕ್ಕನಕ ಪೂರ ಝೂಮ್ ಹಾಕೋತು ಒಂದಿಲ್ಲ ಮಾಮಿನ ಮಗಲು ಝೂಮ್ ಹಾಕೊಂತು ಒಂದು ಡಿ ಮಾರ್ಟ್ಗೆ ಹೋದು ಬತ್ತ ನಾನು ಲಾಸ್ಟ್ಗೆ ಅಲ್ಲ ಮಮ್ಮಿಲಲ್ಲೇ ಲಾಸ್ಟ್ ನಾನು ಇಲ್ಲಾಗ ಪಿತಾಡ್ನ ಪುಟ್ಟಾನ್ ಲಾಸ್ಟ್ಗೆ ಬಾಯ್ ಪನ್ಪಿನ ಟೈಮ್ ಮಸ್ತ್ ಬೇಜಾರ ಒಂದಂಡು ಮಾತ್ರ ಸಾಧನ ಹೋಟೆಲ್ಗೆ ಬೈದಾಗ ತ್ರಿವೇಣಿ ಹೋಟೆಲ್ ಮೊತ್ತ ಮಸಾಲೆ ದೋಸೆ ಮಸ್ತ್ ಬೆಸ್ಟ್ ಮತ್ತು ಮಸಾಲೆ ದೋಸೆ ಮಲ್ಲ ಮಸಾಲೆ ದೋಸೆ ಸ್ಪೆಷಲ್
ಬೊಕ್ಕಲೆಕ್ಲ ದಾಲ ಬೈ ಪೂರ ಮೋನೆ ನಿದ್ರೆ ಇಡಲಿರ ಅಂದ ತೂಲೆ ಗಾಯ್ಸ್ ಮಸಾಲೆ ದೋಸೆ ತುಲೆ ಎತ್ತು ಮಲ್ಲ ಮಸಾಲೆ ದೋಸೆ ತ್ರಿವೇಣಿ ಹೋಟೆಲ್ ಒಂದೇ ಸ್ಪೆಷಲ್ ಮತ್ತು ಹಿಂಗೆ ಮಸಾಲೆ ದೋಸೆ ತೂದೆ ಶಾಕ್ ಆನ್ ಮಾರೆ ಮೊದಲು ಬಟಾಟೆ ತೋಜಿಜ ಅಂದು ಮೊತ್ತ ಬಟಾಟೆ ಉಂಟು ದೋಸೆನೂ ಅಲ್ಲ ಮೊದಲು ಒಂಜಿ ಟೇಬಲ್ಗೆ 2 ಮಸಾಲೆ ದೋಸೆ ಉಂಟು ಅಲ್ಲೇ ನಮ್ಮ ಮಾಮಿ ಮರ್ತೊಂದಿಲ್ಲ ಮಸಾಲೆ ದೋಸೆ ಅಲ್ಲಿ ಹೊಟ್ಟೆದ ಪೂರ ಹೋಗಿ ಬರ್ತಾ ನಾನು ಇಲ್ಲ ಹೋಗಿ ಗೈಸ್ ನನ್ನ ಗೋಪಿನಲ್ಲೇ ನನಗೆಲ್ಲ ಬುಲ್ಪೆರ ಹಂಗೆ ಇಕ್ಕಡಿಗೆ ಏನೋ ಬುಲ್ಪೆರ ನೋಡ್ತಿದ್ದೆ ಬಾಯ್ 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 ದಿಯಾ ಬಾಯ್ ಬಾನು ಇಲ್ಲ ಗೊತ್ತಿದ್ದಂತ ನಾನು ಇಲ್ಲ ಗೋಪಿನಿ ನಾನು ಉಡುಪಿ ಬ್ರಾಂಡ್ ಇಲ್ಲ ವಿಡಿಯೋ ನಾನು ಇದಕ್ಕೆ ಎಂಡ್ ಮಾಡ್ತಿರಲಿಲ್ಲ ಲೈಕ್ ಮಾಡ್ಲೆ ಶೇರ್ ಮಾಡ್ಲೆ ಕಮೆಂಟ್ ಮಾಡ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಲೆ ಬಾಯ್